ಬಿಕಾಸ್ ಈ ಊರು ತುಂಬ ಉಪ್ಪುನು ಖಾಲಿ ವಾಟರ್ ಫಾಲ್ಸ್ ಮಾತ್ರ. ವಾಟರ್ ಫಾಲ್ಸ್ ಓಡಾಡ ನಮ್ಮ ಎಲಿವೇಟರ್ ಪೋಡಿಗೆ ಎಂಗಲ್ ಫುಲ್ ಇಂಚಿನ ದೀತೆರು ನಮ್ಮ ಒಂದೇಟು ಸೌಂಡ್ ಮಲ್ತಂಡ ಅವು ಕೈತಲ್ ಬರ್ಪುಜಿಗೆ ಕ್ಲೀನೇ ಮಲ್ದಿಜೇರು ಲೈಡ್ ಅಂಚನೆ. ಹಲೋ ನಮಸ್ಕಾರ ಮಾತೇರಿಗ್ಲ, ವೆಲ್ಕಮ್ ಟು ಸೆಕೆಂಡ್ ಡೇ ಆಫ್ ಮೈ ನಿಕ್ಕೋ ವ್ಲಾಗ್. ಚಳಿಟು ಪಾತೆರ್ರೆ ಒಂದು ಜಾತ ಜೋರು ಚಳಿ ಉಂಡು. ನೀ ಅಂಕುಲ್ ದೂರ ಒಯ್ದ ಪಂಡ ಜಪಾನ್ದ ಒಂಜಿ ಅರ್ನ ಕೈಲ ನಡ್ಗೊಂದುಂಡು ವಿಡಿಯೋ ಮಲ್ಪನಾಗ. ಎಸ್ ನೀ ಅಂಕುಲ್ ಒಡೆಗೆ ಬೈದ ಪಂಡ ಜಪಾನ್ದು ಮೂಜಿ ಬ್ಯೂಟಿಫುಲ್ ವಾಟರ್ ಫಾಲ್ಸ್ ಉಂಡು. ಐಟು ಒಂಜಿ ಜಾಗಾಗಿ ನೀ ಅಂಕುಲ್ ಬೈದ ಮಸ್ತ್ ಶೋಕುಂಡಿಗೆ ಒಂದು ಆ್ಯಕ್ಚುಲಿ 8 ಗಂಟೆಗೆ ಓಪನ್ ಆಪಿನಿ ಎಂಕುಲಿತ್ತೆ 7:45ಗೆ ಬೈದ ಪಂಡ ಮೂಲು ಜನ ಜಾಸ್ತಿ ಉಪ್ಪುವೆರು. ಐಕ್ ಕಾಂಡೆ ಬೇಗ ಬರ್ಕ ಬಂದು ಫಸ್ಟ್ ಇಡೇಗೆ ಬೈದ. ಮುಲ್ತ ನನೊಂಜಿ ವಿಶೇಷ ಉಂಡು, ನಿಕುಲು ಓಲಾಂಡಲ ವಾಟರ್ ಫಾಲ್ಸ್ ಎಲಿವೇಟರ್ ಪೋಪಿನ ತೂತಾರ. ಎಸ್ ಮುಲ್ತ ವಾಟರ್ ಫಾಲ್ಸ್ ಓಡಾಡ ನಮ್ಮ ಎಲಿವೇಟರ್ ಪೋಡಿಗೆ ಎಂಗುಲು ಫುಲ್ ಎಕ್ಸೈಟೆಡ್ ಉಲ್ಲ ಎಂಚ ಉಂಡು ಪಂದು ತುಯ್ಯಾರೆ. ಒಂಚೂರು ನಡಪರ ಉಂಡಿತ್ತೆ ಅಡೆಮುಟ್ಟ ಎಂಕುಲು ಇತ್ತೆ ಜಸ್ಟ್ ಬಸ್ ಹಿಡ್ದು ಜತ್ತಿನಾತೆ ಪೊಯ್ ತಡ ಮಲ್ಕೊಂಡು ಬರ್ಚಿ ಎಂಚ ಉಂಟು ಚಳಿ ಪ್ರಿಪೇರ್ ಆದ್ ಬೈದು ಜೊತೆ ತುಲೆ ಮೇರ್ ಗ್ಲೌಸ್ ಪೂರ ಆಲ್ರೆಡಿ ಪಾಡಂದೇರು ಯಾನ್ ಗ್ಲೌಸ್ ಲ ಕಂದಜಿ ಎಂಕುಲಿನಿ ಬೈದಿನಿ ಕೆಗಾನ್ ವಾಟರ್ ಫಾಲ್ಗ್ ಇಡೆಗೆ ಟಿಕೆಟ್ ಉಂಡು. ಅಂಚಾದ ಟಿಕೆಟ್ ದೆತೊಂದು ಉಲೈ ಪೋಂದುಲ್ಲ. ಮೂಲು 100 ಮೀಟರ್ ತಿರ್ತ್ ಲಿಫ್ಟೆಡ್ ಪೋಡು ಐಡ್ದು ಬೊಕ್ಕ ಒಂತೆ ನಡಪರೆ ಉಂಡು. ನಡತದು ಎದುರು ಪೋಂಡನೆ ನಮಕ್ ಬ್ಯೂಟಿಫುಲ್ ವಾಟರ್ ಫಾಲ್ ತುಯರೆ ತಿಕ್ಕುಂಡು. ಒಂದು ಇಡೀ ಜಪಾನ್ ದ ಟಾಪ್ 3 ವಾಟರ್ ಫಾಲ್ಡ್ ಒಂಜಿ. ಒಂದು ಎಂಚ ಮಲ್ದೇರ್ ಪಂಡ ಈ ವಾಟರ್ ಫಾಲ್ ತುಯರೆ ಮೂಜಿ 4 ಅಬ್ಸರ್ವೇಟರಿ ಉಂಡು. ಅಂಚ ಬೇತೆ ಬೇತೆ ಕಡೆ ಹಿಡ್ದು ಉಂತೊಂದು ನಮ್ಮ ತೂವೊಲಿ ಭಾರಿ ಪುರ್ಲುಂಡು. ಹೆಂಗೆ ಗೊತ್ತು ಜಿನಿಕಲೆಗೆ ವೀಡಿಯೋಡು ಎಂಚ ತೋಜಂದುಂಡು ಪಂಡು ಬಟ್ ರಿಯಲ್ ಆತು ಯಾರ ಮಸ್ತ್ ಶೋಕುಂಡು. ಒಂದಿತ್ತೆಂಗು ಲಿಫ್ಟೆಡ್ ಬತ್ತಾತ ಒಂದು 1930 ಮಲ್ದೇರ್ಗೆ ಅಪಗದ ಕಾಲ ನಮ್ಮ ಪುರ ಏರ್ಲ ಪುಟುದೇ ಇತ್ತು ಅಪಗದ ಕಾಲಡೆ ಲಿಫ್ಟೆಡ್ ತಿರ್ತು ಬರ್ತದೆ ವಾಟರ್ ಫಾಲ್ಸ್ ಕಿಲಕ ಪುರ ಮಲ್ದೇರು ಪೊರ್ಲುಂಡು ಖುಷಿ ಆಟ. ವಾಟರ್ ಫಾಲ್ಸ್ ತುಯರೆ 100 ಮೀಟರ್ ಲಾಂಗ್ ಎಂಚ ತಿರ್ತು ಬತ್ತಾತ ಲಿಫ್ಟೆಡ್ ಅಂಚೆನೆತ್ತೆ ಮಿತ್ತು ಪೋಡು. ಸ್ಕೂಲ್ದ ಜೋಕ್ಲೆಲ್ಲ ಪೂರ ಇಡೆಗ್ಲೆ ತೊಂದು ಬರ್ಪೇರು. ನಮ್ಮಂದು ಎಂಚ ಜೋಗ್ ಫಾಲ್ಸ್ ಲೆತೊಂದು ಪೋಂದಿತ್ತಿರತ್ತೆ ಇಂಕ ಅವೇ ನೆನಪಾಂಡು ತೂನಾಗ. ಯೂಶ್ವಲಿ ಎಂಕುಲ್ ಶ್ರೈನ್ಸ್ ಪೂರ ಟೋರಿಗೇಟ್ ತೂತ ಬಟ್ ಮೂಲ್ ರೋಡ್ದ ನಡುಟೆ ಒಂಜಿ ಮಲ್ಲ ಟೋರಿಗೇಟ್ ಇತ್ತಡು. ಅಂಚನೆ ಈ ನಿಕ್ಕೋಡು ಒವೇ ಜಾಗಕ್ಕೆ ಪೋಂಡಲ್ಲ ತುಯ್ಯರೆ ಮಸ್ತ್ ಪೊರ್ಲು ಉಪ್ಪುಂಡು. ಒಂದೊಂಜಿ ನಾರ್ಮಲ್ ರೋಡ್ ಸೈಡ್ ಒಂಜಿ ಲೇಕ್ ದ ವ್ಯೂ ಏತು ಪೊರ್ಲುಂಡು ತುಲೆ. ಒಂದು ನಂಟಾಯಿ ಮೌಂಟೇನ್ ಪಂದ್ ನಮ್ಮ ಒವೇ ಜಾಗಡು ಉಂತು ತುಂಡಲ ಈ ಮೌಂಟೇನ್ ನಮಕ್ ತೋಜುಂಡು ಒಂತೆ ಮಲ್ಲ ಮೌಂಟೇನ್ ಒಂದು. ಅಂಚೆನೆ ಆ ಸೈಡ್ ಮೌಂಟೇನ್ ರೀಜನ್ ತೂವೊಲಿ ಆಲ್ರೆಡಿ ಸ್ನೋ ಆತಡು ಅವೆನ್ ತೂದ್ಲ ಇಂಕಲೆ ಫುಲ್ ಖುಷಿಯ ಒಂದಿತ್ತಡು. ಎಂಕುಲ್ ಮುಲ್ಪದ ಒಂಜಿ ಪಾಪ್ಯುಲರ್ ಬುದ್ಧಿಸ್ಟ್ ಟೆಂಪಲ್ಗೆ ಬತ್ತ ಬಟ್ ಮುಲ್ಪ ಜಾಸ್ತಿ ವಿಡಿಯೋಸ್ ಮಲ್ಪುಲಕ ಇಜ್ಜಿ ಅಂಚ ಅದೆಂಕ್ ವಿಡಿಯೋ ಮಲ್ಪರ ಇಜ್ಜಿ. ಈ ಟೆಂಪಲ್ ಅಂತೂ ಒಂದು ನೆಕ್ಸ್ಟ್ ಕ್ರೂಸ್ಡ್ ಪೋಯಿ ಪಂದು ಡಿಸೈಡ್ ಮಲ್ತ. ಎಂಕಲ್ನ 4 days ನಿಕ್ಕೋ ಪಾಸ್ಡ್ ಒಂದುಲ ಫ್ರೀ ಆದ ಕವರ್ ಆಪುಡು ಅಂಚಾದು ಒಂದೇ ಟೆಂಕುಲ್ ಪೋಂದುಲ್ಲ. ಒಂದು ಚುಜೆಂಜಿ ಲೇಕ್ ಪಂದು ನಿಕ್ಕೋಡು ವೆರಿ ಪಾಪ್ಯುಲರ್ ಲೇಕ್ ಒಂದು ಒಂದೇ 4 ಸುತ್ತಲ ಮೌಂಟೈನ್ಸ್ ಉಪ್ಪುನು ಅಂಚಾದು ಒವು ಪಾಯಿಂಟ್ಗೆ ಬೋಡಾಂಡಲ್ಲ ನಮ್ಮ ಪೋಲಿ. ಮುಲ್ಪ ಒವೇ ಜಾಗಕ್ಕೆ ಪೋಂಡಲ್ಲ ವಾಟರ್ ಫಾಲ್ಸ್ದ ಸೌಂಡ್ಗೆ ಏನೊಂದು ಉಪ್ಪುಂಡು. ಆ ಸೌಂಡ್ಗೆ ಏನೊಂದು ನಾಡೊಂದು ಪೋನಾಗನೆ ಗೊತ್ತಾಪುಂಡು ಮುಲ್ಲ ಒಂಜಿ ವಾಟರ್ ಫಾಲ್ ಉಂಡು ಪಂದು. ಈ ಊರುಡು ಎಂಚ ಪಂಡ ಬೇತೆ ಸೌಂಡ್ಸ್ ಲೈಕ್ ಗಾಡಿದ ಸೌಂಡ್ ಉಡ್ದು ಪೂರ ಜಾಸ್ತಿ ನಮಕ್ ವಾಟರ್ ಫಾಲ್ಸ್ದ ಸೌಂಡೇ ಕೇಂದ್ರ ತಿಕ್ಕೊಂಡು. ಈ ವಾಟರ್ ಫಾಲ್ದ ಪಕ್ಕಡೆ ಒಂಜಿ ರೆಸ್ಟೋರೆಂಟ್ ಉಂಡು. ಮೂಲ್ ಎಂಚ ಪಂಡ ಉಲೈಡ್ ನಮ್ಮ ಈ ಫಾಲ್ಸ್ದ ವ್ಯೂ ತೂ ಒಂದು ಫುಡ್ ಎಂಜಾಯ್ ಮಲ್ಪೊಲಿ. ನಿಕ್ಕೋದ ಚಳಿಕ್ದಾಲ ಬೆಚ್ಚ ತಿನ್ಕ ಪಂದು ಎನ್ನೊಂದಿತ್ತ ಆತ ಮುಟ್ಟ ಅಥೆಂಟಿಕ್ ಜಾಪನೀಸ್ ಫುಡ್ಡೇ ತಿಕ್ಕಂಡು ಖುಷಿ ಆಣೆಂಕಲೆಗ್. ವನಸ್ ಮುಗಿತೊಂದು ಇತ್ತೆ ಇಂಕುಲ್ ಬತ್ತೀನಿ ರೂಝು ಫಾಲ್ಸ್ಗ್. ಎಂಕೆ ಎನ್ನುಂಡು ಜನಕುಲು ಈ ಜಾಗಗೆ ಬರ್ಪಿನೇ ಖಾಲಿ ವಾಟರ್ ಫಾಲ್ಸ್ ತುಯ್ಯರೆ ಪಂದು ಬಿಕಾಸ್ ಈ ಊರು ತುಂಬ ಉಪ್ಪುನು ವಾಟರ್ ಫಾಲ್ಸ್ ಮಾತ್ರ. ಎಂಕುಲಿತೆ ದಾದ ಮಲ್ತೊಂದುಲ್ಲ ಪಂಡ ಒಂದಕ್ಕೆ ರೂಝು ಕ್ಯಾಸ್ಕೇಡ್ಸ್ ಅಂದು ಪನ್ಪೇರು ಪಂಡ ಫಾಲ್ಸ್ದ ಬರೀಟೆ ನಡತೊಂದು ಬೋಪಿನಿ ಇಂಚ ಉದ್ದಗ ದಾರಿ ಉಂಡು. ಸೊ ಎಂಕುಲ್ ಡಿಸೈಡ್ ಮಲ್ತ ಒಂದೇಟೆ ನಡತೊಂದು ಪೋಯಿ ಪಂದು ಎಂಡ್ ಪಾಯಿಂಟ್ ಮುಟ್ಟಲ್ಲ ತೂಕ ಒಂದು ಒಡೆ ಪೋದಿ ಎತ್ತುಂಡು ಪಂದು.
ಹುಷಾರಲ್ಪ ಜಾರುಂಡು ಮೆಲ್ಲ. ಒಂದು ಎಂಚ ಪಂಡ ವಾಟರ್ ಫಾಲ್ಸ್ದ ಸ್ಟಾರ್ಟಿಂಗ್ ಪಾಯಿಂಟ್ ನಡಂ ಪೊಯ್ಲಕ ಇತ್ತಡು ಬಿಕಾಸ್ ಒಂಜಿ ಒಂಜಿ ಪೂರಲ ಕನೆಕ್ಟೆಡ್ ಒಲ್ಪಡ್ದು ಸ್ಟಾರ್ಟ್ ಆಪುಂಡು ಪಂದು ತೂಪಿಲಕ ಎಂಕಲೆಗಂತೂ ಒಂದು ನ್ಯೂ ಅಡ್ವೆಂಚರ್ ಇಂಚ ಎಂಕುಲು ಒಲ್ಪಲ ಎಕ್ಸ್ಪೀರಿಯನ್ಸ್ ಮಲ್ತಿತ್ತು ಜಾ ಇತ್ತೆ ಎಂಕುಲು ತಿರ್ತಿಡ್ದು ಮಿತ್ ಎಂಡ್ ಪಾಯಿಂಟ್ಗೆ ನಡತೊಂದು ಪೋಂದುಲ್ಲ ಆಲ್ಮೋಸ್ಟ್ 9 ಕಿಲೋಮೀಟರ್ ಉಂಡು ಮಿತ್ ರೀಚ್ ಆಯರೆ. ಇತ್ತೆ ಇಂಕುಲು ಯುಡಾಕಿ ಫಾಲ್ಸ್ ದ ಕಡೆ ನಡತೊಂದು ಪೋಂದುಲ್ಲ ಬಟ್ ನಡತೊಂದು ಪೋನಾಗ ಮಿಡಲ್ ಡೊಂಜಿ ಬಾರಿ ಶೋಕದ ಪಾತ್ ತಿಕ್ಕೊಂಡ್ಗೆ ಅವೇನ್ ಯಾನ್ನಿಕಲೆ ತೊಚ್ಪವೆ. ನೆಕ್ಸ್ಟ್ ಕಂಟಿನ್ಯೂ ಆದ್ ಈ ತರದ ಪಾತ್ ಉಪ್ಪುಡು ಉಂದೆಟ್ ನಡತೊಂದು ಪೋಯರೆ ಉಂದುಲ ಎಡ್ಡೆ ಎತ್ತಂಡು. ಸುಮಾರು ಪೊರ್ತು ನಡತದಾಯ್ ಬೊಕ್ಕ ಎಂಕಲೆಗೊಂಜಿ ಪೊರ್ಲುದ ವ್ಯೂ ತಿಕ್ಕಂಡು ಅಂಚೆನೆ ಹರಿಗೊಂಜಿ ನ್ಯೂ ಆಸ್ಟ್ರೇಲಿಯನ್ ಫ್ರೆಂಡ್ಲ ತಿಕ್ಕಿಯರು. ಆರ್ ಆ್ಯಕ್ಚುಲಿ ಎಕ್ಸ್ಪ್ಲೇನ್ ಮಲ್ತೊಂದಿತ್ತೇರು ಓ ಜಾಗ ಎಡ್ಡೆ ಉಂಡು ಪೋಲಿ ಪಂದು ಖುಷಿ ಆಣೆಂಕಲೆಗಾರೇನು ಮೀಟ್ ಆದು. ಯಾನ್ ಎಕಡ್ ಪಂಡಿನ ಜಾಗ ಒಂದುವೆ ಸೆಂಜೋಗಹರ ಮಾರ್ಷ್ ಲ್ಯಾಂಡ್ ಪಂದು ಒಂದು ಆಕ್ಚುಲಿ ರಡ್ ಮೌಂಟೇನ್ ಗಾಡ್ ನಕ್ಲ ಯುದ್ಧ ಒಂದಿತ್ತಿನ ಜಾಗಗೆ ತುಯ್ಯರೆ ಮಸ್ತ್ ಪೊರ್ಲಿ ಎಂಕುಲ್ ಬೈದಿನ ಒಂದೇ ಲೇಟ್ ಆತನು ಒಂಜಿ 10 days ಬಿಫೋರ್ ಬೈದಂಡ ನನಲ ಪೊರ್ಲಿತದು ಈ ಜಾಗ. ನಮ್ಮ ಇಂಚು ಬತ್ತೀನಿ ಎಂಕುಲ್ ಮೂಲೊಂಜಿ ಮಿಸ್ಟೇಕ್ ಮಲ್ತಾ ಎಂಕುಲ್ ಓವ ಬೇತೆ ರೂಟ್ ದೆತ ನೋಡಿತ್ತಂಡು ತತ್ತದ ಈ ರೂಟ್ ಬತ್ತೀನಿ ಬಟ್ ಮೂಲು ಕಂಪ್ಲೀಟ್ ಬಂದ್ ಮಲ್ದೇರ ಅಂಚಾದಿತ್ತ ಅವೇ ರೂಟ್ ಪಿರ ಪೋಂದುಲ್ಲ. ಮೂಲು ರೂಟ್ ಮಿಸ್ ಆಂಡಲ ಒಂಥರ ಪೋಡಿಗೆ ಆಪುಂಡು ಬಿಕಾಸ್ ಅಲ್ಪ ಪಾಡ್ದೇರು ಮೂಲು ಕರಡಿ ಉಂಡುಗೆ ಒಂತೆ ಜಾಗ್ರತೆ ಉಪ್ಪುಲೆ ಪಂದು ಬಿಕಾಸ್ ರೀಸೆಂಟ್ ಆದ ಜಪಾನ್ಡು ಸುಮಾರಾತ್ ಕರಡಿದ ಅಟ್ಯಾಕ್ ಆತುಂಡು ಜನಕಲ್ನ ಮಿತ್ ಐಕ್ ಈ ತರದ ಗಂಟೆ ದೀತೇರು ನಮ್ಮ ಅವೇನ್ ಸೌಂಡ್ ಮಲ್ತಂಡು ಅವು ಬರ್ಪುಜಿಗೆ. ಏನ ಮೊಬೈಲ್ಗಳ ಊರು ನಾನು ಅಂತ ಊರು ಐಟ್ ಕರೆಕ್ಟ್ ಆತೋ ಜುಜಿ ಬಟ್ ಯಾ ಸ್ನೋಫಾಲ್ ಅವನುಂಡು ವಾವ್. ತುಲೆ ಓಕೆ ಮೂಲ ಸರಿ ಬೂರ್ದು ಹಾ ಇತ್ತೆ ಎಂಕುಲು ಯುಡಾಕಿ ಫಾಲ್ಸ್ ತಿಯರೆ ಪೋಂದುಲ್ಲ ಆಂಡ್ ಬತ್ತಂಡು ನನೊಂಜಿ 1/2 kilometers ಆತೆ ಬಟ್ ನಿಜವಾದ್ಲ ಎಂಕುಲು ಈತ್ ನಡತುಂಡಲ್ಲ ಎಂಕಲೆಗ ಆತೊಂಜಿದಲ್ಲ ಸುಸ್ತು ಪಂದು ಫೀಲ್ ಆವೊಂದಿತ್ತು ಜಿ ಬಿಕಾಸ್ ಜಾಗ ತೆಡ್ಡೆ ಉಂಡು ಆರಾಮ್ ಅದು ನಡತೊಂದು ಪೋಂದಿತ್ತ. ಈ ಯುಡಾಕಿ ಫಾಲ್ಸ್ ದ ಬರೀಟೆ ಸುಮಾರಾತ್ ರೆಸ್ಟೋರೆಂಟ್ಸ್ ಪುರ ಉಂಡು ಐಟಿತ್ತೆ ಒಂಜಿ ಜಾಗಗೆ ಎಂಕುಲ್ ಪೋಂದುಲ್ಲ ಮುಲ್ಪದಾದ ಫೇಮಸ್ ಪಂತೊಚ್ಪವೆ ತುಲೆ ನಿಕುಲೆ ತೂವೊಲಿ ಈ ರೀತಿ ಇಡೀ ಮೀನನ್ನು ಕೋಲುಗು ಚುಚ್ಚಿದು ದೀತೇರು. ನಿಜ ಪನೋಡಾಂಡ ಅವು ಮೀನ್ ಪಂದುಲ ಗೊತ್ತುಜಿ ಅಂಚೆನೆ ಐತ ಜೊತೆ ಇಂಚಿಡು ತೆತ್ತಿಲಕ ತೋಜೊಂದುಂಡತ ಅವು ತೆತ್ತಿ ಅತ್ತು ಅವು ರೈಸ್ ಬಾಲ್ಸ್ ಪಂದು ಅವೆನ್ ದುಮ್ಮೆ ಎಂಕುಲು ಆಲ್ರೆಡಿ ಟ್ರೈ ಮಲ್ದ ಅಂಚಾದಿ ಫಿಶ್ ದ ಟ್ರೈ ಮಲ್ಪುಗ ಪಂದು ಒಂಜೊಂಜಿದೆ ತೊಂಡ. ದಾದಾ ಬನ್ನೀರು ದಾದಾ ಬನ್ನಿ ಈ ಮೀನ್ದ ಸವಾಸ ಯಪ್ಪ ಯಾನೆನ್ನ ಇಡೀ ಜೀವಮಾನಡು ಒಂದೇ ನಂದು ಫಸ್ಟ್ ಇಂಚ ಇಡೀ ಮೀನ್ ತಿಂದಿನಿ ಕ್ಲೀನೇ ಮಲ್ದು ಜೇರು ಉಲಾಯ್ಡು ಅಂಚನೆ ಕಿನ್ನಿ ಫಿಶ್ ಆತಾ ಸೊ ಫುಲ್ ಗ್ರಿಲ್ ಮಲ್ದಿನಿ ಸೊ ಇಂಟರ್ನಲ್ ಬೋನ್ ಸಮೇತ ತಿನ್ನೋಲಿ ಅಂದಿದ್ದೀನಿ ಹಾ ಮುಳ್ಳು ಸಮೇತ ಅಂಚನೆ ತಿಂದ್ರೆ ಸೊ ಸಮುರಾಯಿ ಕಾಲಾಡ್ದೆಲ್ಲ ಇಂಚನೆ ಮಲ್ತೊಂದು ಬರಂದಿ. ಹಾ ಒಂದು ಹೆಂಗ್ ಗೊತ್ತಿತ್ತು ಜಿಂದತ ವಿಷಯ ಮೇರ್ ದುಂಬು ತೂದಿತ್ತೇರ್ಗೆ ಮುಲ್ಪದಕುಲು ಜಾಸ್ತಿ ಅಂಚನೆ ತಿನ್ಪಿನಿ ಒಂದು ದುಂಬು ಸಮುರಾಯಿ ಕಾಲಾಡ್ದಿನ ಚಿಲಾಕುಲು ಅಂಚನೆ ತಿನ್ಪಿನ್ಗೆ ಅಂಚ ಹೆಂಗುಲ್ಲ ತಿನ್ಕ ಬಂಡೇರು ನನ್ನ ತಿನ್ಪಾರ ಒನ್ ಟೈಮ್ ಟ್ರೈ ಊರೆಲ್ಲ ಒಂದ್ಸತಿ ಟ್ರೈ ಆತೆ ಜಸ್ಟ್ ಅವರ ಟ್ರೈ ಮಾಡ್ತೀನಿ ಯಾವ ನನ್ನ ತಿನ್ಪೂಜ. ಉಂದಿತ್ತೆ ನಮ್ಮ ಯುಡಾಕಿ ಫಾಲ್ಸ್ ತುಯ್ಯದ ಐತ ಮಿತ್ ಟಾಪ್ ಪಾಯಿಂಟ್ಗೆ ಬತ್ತ ಮುಲ್ಪಡ್ದು ನೀರು ತಿರ್ತು ಫ್ಲೋ ಆಪಿನಿ ಒಲ್ಪ ತುಂಡಲ ಬಾರಿ ಪೋರ್ಲು ಖುಷಿ ಆಪುಂಡು ನಿಜವಾದ್ಲ ಮುಲ್ಪ ಈ ನೀರ್ದ ಸೌಂಡ್ ಬುಡ್ನ ಬೇತೆ ದಾಲಲ ಕೇಂದ್ರ ತಿಕ್ಕುಜಿ ಈ ಜಾಗಡ್.
ಮೂಲೊಂಜಿ ಮ್ಯಾಪ್ ಪಾಡ್ದೇರು ಒಂದೆಟ್ಟು ತೂವೊಲಿ ಸ್ಟಾರ್ಟಿಂಗ್ ಎಂಕುಲು ಮುಲ್ಪಡ್ದು ಸ್ಟಾರ್ಟ್ ಮಲ್ತೀನಿ ಮಿತ್ತರೊಂದು ಆಲ್ಮೋಸ್ಟ್ 9 ಕಿಲೋಮೀಟರ್ ಬತ್ತದು ಇತ್ತೆ ಮುಲ್ಪ ಉಲ್ಲ ನೆಕ್ಸ್ಟ್ ಇತ್ತೆ ಇಡೆಗ್ ಪೋದುಲ್ಲ. ಎಂಕುಲು ಇಂಚಿ ಮಿತ್ತು ಬತ್ತಿ ಬೊಕ್ಕ ಎಂಕಲೆ ಗೊತ್ತಾಯಿನಿ ಮೂಲು ಕೆಲವೊಂಜಿ ಜಾಗಡ್ ಪೂರ ಸ್ನೋ ಆತುಡು. ಎಂಕುಲು ಆ್ಯಕ್ಚುಲಿ ನಿಕ್ಕೋಗು ಬೈದಿನಿ ಆಟಮ್ ಸೀಸನ್ಗು ಆಟಮ್ ಲೀವ್ಸ್ ತುಯರೆ ಪಂದು ಬಟ್ ಇಡೆಗ್ ಬತ್ತದು ಫೈನಲಿ ಸ್ನೋಲ ತೂಪಿಲ ಕಾಂಡು ಎಂಕಂತೂ ಫುಲ್ ಖುಷಿ ಆಂಡು ಬಿಕಾಸ್ ಪೋಪಿನ ಸಾದಿದ ತುಂಬ ಸ್ನೋ ಇತ್ತುಂಡು ಅಲ್ಪ ಮಸ್ತ್ ಖುಷಿ ಆಂಡು ಎಂಕಲೆಗ್. ಬಟ್ ನಡಪುನಗಂತೆ ಜಾಗ್ರತೆ ನಡಪೊಡು ಬಿಕಾಸ್ ಜಾರೊಂದಿತ್ತುಂಡು. ಎಂಕುಲು ಇಡೆಗ್ ದಾಯಗ್ ಬತ್ತೀನಿ ಪಂಡ ಮೂಲ್ ಟಾಪ್ ಡೊಂಜಿ ಫುಟ್ ಬಾತ್ದ ತೂದಿತ್ತ ಮೂಲ್ ಎಂಚ ಪಂಡ ಆನ್ಸೇನ್ ವಾಟರ್ಡ್ ಒಂತೆ ಪೊಡ್ತು ಕಾರ್ದಿದ್ದು ಕುಲೋನೊಲಿ ಉಂದು ಒಂತೆ ಬೆಚ್ಚ ಉಪ್ಪುಂಡು. ಎಸ್ಪೆಷಲಿ ವಿಂಟರ್ ಟೈಮ್ಡ್ ಪೂರ ಆನ್ಸೇನ್ ಜಾಸ್ತಿ ಯೂಸ್ ಮಲ್ಪುವೆರು ಮುಲ್ಪದಕುಲು. ಓ ಮೈ ಗಾಡ್ ಸ್ನೋಫಾಲ್ ತೂವೊಲಿ ಜಾಸ್ತಿ ಆಂಡು ಮೂಲು ಎಂಕುಲು ಪಂಡ ವಿಂಟರ್ ಜಾಕೆಟ್ ಪೂರ ಕಂದುಜ ಸೊ ಅಂಚಾದು ರಿಸ್ಕ್ ಬೊಡ್ಚಿ ಪಂದು ಮುಲ್ಪಡ್ದು ಬಸ್ ಇತ್ತುಂಡು ಎಂಕಲೆಗ್ ಅಂಚಾದು ಪಿದಡಿಯ ಎಂಕುಲು. ಎಸ್ ಗೈಸ್ ತುಯರತ ಎಂಚೆ ಎತ್ತಂಡು ಈ ವ್ಲಾಗ್ ಬಂದು ಸ್ನೋಲ ತೂಪಿಲ ಕಾಂಡು ಜಾಸ್ತಿ ಎತ್ತು ಬಟ್ ಮೆಲಾಡು ಸ್ನೋಫಾಲ್ ಆಂಡು ಮಸ್ತ್ ಖುಷಿ ಆಣೆಗಲೆ ಸ್ನೋ ತೂದು. ಎಸ್ ಈ ವಿಡಿಯೋ ನಿಕಲೆ ಪೂರ ಇಷ್ಟ ಆತಂದು ಬಂದೇನು ಇಷ್ಟ ಆದಿತ್ತು ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಮನ್ಪುಲೆ ಅಂಚೆ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಮರ ಕುಚ್ಚಿ ಹೆಂಗೆ ಪಾತಿರ ಒಂದು ಜಾತು ಚಳಿ ಅವನುಂಡು ಕೈ ಪೂರ ನಡ್ಕೊಂಡುಂಡು. ಎಸ್ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ಕ ಬಾಯ್ ಬಾಯ್.